ಹಾಯ್ ಗುಡ್ ಆಫ್ಟರ್ನೂನ್ ಮಾತೆರೆಗ್ಲ ಇನಿ ಒಂಜಿ ತುಳುಟ್ಟು ವ್ಲಾಗ್ ಮಲ್ಪುಗ ಒಂದು ಮಾತೆರೆಗ್ಲ welcome the channel ಎಂಚೊಲ್ಲಾರ್ ಪುರ ಬೊಕ್ಕ ಇನಿ ಜೀರಿಗೆದ ಕಸಾಯ ಮಲ್ಪುಗ ಪಂದುಲ್ಲೆ ಅವೇ ಇತ್ತೆ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಜೀರಿಗೆದ ಕಸಾಯ ಎಂಚ ಮಲ್ಪುನಂದು ನಿಕ್ಲೆಗ್ ಯಾನ್ ತೋಜಾವೆ ಯಾನ್ ಎಂಚ ಮಲ್ದಿನಿ ಪಂದು ಮಲ್ಪೊಡಾತ ನನ ಅವು ಬಲೆ ತೋಜಾವೆ. ಒಂದಿತ್ತೆ ಫುಲ್ ಇತ್ತೆ ಯಾನ್ ಕ್ಲೀನ್ ಮಲ್ತೊಂದುಲ್ಲೆ ಯಾನ್ ಅಟಿಲ್ದ ಕೊನೆನ್ ಅವೆಡ್ದ್ ಬೊಕ್ಕ ಇತ್ತೆ ಯಾನ್ ತವ ದೀತೆ ತವ ಅಂತೆ ಬೆಚ್ಚಾಯಿ ಬೊಕ್ಕ ಕೊತ್ತಂಬರಿ ಬೀಜನು ಕೊತ್ತಂಬರಿ ನಮ್ಮ ಕೈಪು ಪಾಡ್ನ ಕೊತ್ತಂಬರಿ ಉಂಡತೆ ಅವೆನ್ ಯಾನ್ ಕೊತ್ತಂಬರಿನ್ ಪಾಡೊಂದುಲ್ಲೆ ಯಾನ್ ತವ ಬೆಚ್ಚ ದೀನೆ ಒಂಥರ ಎಣ್ಣೆ ಎಣ್ಣೆ ಬುಡ್ಪುಂಡು ಇಟ್ಟು ಐಕೋಸ್ಕರ ಯಾನ್ ಪೂರ ಪೇಪರ್ಡ್ ಒಚ್ಚೊಂದಿತ್ತೆ ಯಾನ್ ಯಾನ್ 3 ಸ್ಪೂನು ಕೊತ್ತಂಬರಿ ಪಾಡ್ದೆ ಅವೆಡ್ದ್ ಬೊಕ್ಕ 2 ಸ್ಪೂನು ಜೀರಿಗೆ ಪಾಡ್ದೆ 3 ಸ್ಪೂನ್ ಪಂಡ ಸ್ಪೂನು ಕಿನ್ಯ ಎಂಕಲ್ನ ಒಂದು ಸಾಮಾನ್ ಪಾಡ್ನ ಸ್ಪೂನು ಅಂಚಾದ್ ಯಾನ್ 2 ಸ್ಪೂನು 3 ಸ್ಪೂನ್ ಪಾಡ್ದೆ 2 ಸ್ಪೂನ್ ಜೀರಿಗೆ ಪಾಡ್ದೆ ಯಾನ್ ಒಂದೇನು ಲಾಯ್ಕ್ ಮಲ್ತುದು ತುಲೆ ಯಾನ್ ಪೊತ್ತೊಂದುಲ್ಲೆ ಯಾನ್ ತುಲೆ ಒಂದು ಒಂದು ಲಾಯ್ಕ್ ಮಲ್ತುದು ಫುಲ್ ಒಂಜೇ ಲೆಕ್ಕ ಪೂರ ಪೊತ್ಪೊಡು ಒಂದೇನು ಪೊತ್ತುದಾಯ್ ಬೊಕ್ಕ ಒಂದೇನು ಪೊಡಿ ಮಲ್ಪೊಡು ಅವೆಡ್ ದುಂಬೆ ಪೊಡಿ ಮಲ್ಪರೆ ಆಪುಜಿ ಅವೇನ ಐಕೋಸ್ಕರ ಲಾಯ್ಕ್ ಮಲ್ತುದು ಪೊತ್ತುದು ಬೊಕ್ಕ ಜೀರಿಗೆಲ್ಲ ಕೊತ್ತಂಬರಿಲ ಒತ್ತುದು ದೀವಂದೆ ಯಾನ್ ಒಂದಿತ್ತೆ ತುಲೆ ಒಂದಿತ್ತೆ ಫುಲ್ಲು ಚಪ್ಪೆ ಆವೊಡುಂದು ಚಪ್ಪೆ ಬೊಕ್ಕನೆ ಒಂದು ಪೊಡಿ ಆಪಿನ ಉಂದು ಇಜ್ಜಿಂಡ ಅವು ಫುಲ್ ಪೊಡಿ ಆಪುಜಿ ಒಂದು ಬೆಚ್ಚ ಉಂಡಿತ್ತೆ ಒಂದು ಫುಲ್ ಚಪ್ಪೆ ಆವೊಡು ಅವೆರ್ದ್ ಬೊಕ್ಕ ಯಾನ್ ಫುಲ್ ಪೊಡಿ ಮಲ್ತುದು ಬೊಕ್ಕ ಯಾನ್ ಪಾಡುವೆ. ಒಂದಿತ್ತೆ ಒಂದು ಗ್ಲಾಸ್ ಉಡು ಯಾನ್ 3 ಲೋಟ ಯಾನ್ ನೀರು ದೆತೊಂದೆ ಒಂದು ಅವು ಕೊದಿ ಕೊದಿದು ಒಂತೆ ಆಜೋಡು ಐಕೋಸ್ಕರ ಎಂಕ್ಲು ಇತ್ತೆ ಪೂರ 2 ಜನ ಇತ್ತೆ ಕೊದಿದು ಆಜೋಡು ಐಕೋಸ್ಕರ ಯಾನ್ ಇತ್ತೆ 2 ಲೋಟ ನೀರು ದೆತೊಂದೆ ಯಾನಿಕ್ ಒಂದಿತ್ತೆ ಫುಲ್ ಚಪ್ಪೆ ಆತುಂಡು ಅವೆ ನಾನು ಇತ್ತೆ ಫುಲ್ ಇತ್ತೆ ಫುಲ್ ಯಾನ್ ಇತ್ತೆ ಪೊಡಿ ಮಲ್ತೊಂದು ಬೊಕ್ಕ ಪಾಡ್ವೆ ನಾವು ಫಸ್ಟ್ ನೀರು ಬೆಚ್ಚಾವೊಡು ಐಕೋಸ್ಕರ ಬುಡ್ತೇನೆ ಇತ್ತೆ ಅವೆನ್ ನೀರು ಒಂಚಿ ಕೊದೆ ಮಲ್ಲಾಗ ಬೊಕ್ಕ ಯಾನ್ ಪಾಡ್ವೆ. ಒಂದೆನ್ ಲಾಯ್ಕ್ ಮಲ್ತುದು ಪೊಡಿ ಮಲ್ತೊಂದುಲ್ಲೆ ಮಿಕ್ಸಿಗ್ಲ ಪಾಡೊಲಿ ಮಿಕ್ಸಿ ಪಾಡ್ಂಡಲ ಲಾಯ್ಕ್ ಆಪುಂಡು ಯಾನ್ ಮಿಕ್ಸಿ ಪಾಡುಜಿ ಯಾನ್ ಇಂಚನೆ ಯಾನ್ ಪೊಡಿ ಮಲ್ತೊಂದುಲ್ಲೆ ಯಾನ್ ಲಾಯ್ಕ್ ಮಲ್ತು ಒಂದು ಮಿಕ್ಸಿ ಪಾಡ್ಜಿ ನಾನು ಲಾಯ್ಕ್ ಮಲ್ತುದು ಒಂದು ಪೊಡಿ ಆಪುಂಡು ತುಲೆ ಯಾನ್ ಒಂದು ಪೊಡಿ ಆಂಡ್ ಫುಲ್ಲು ಒಂದೇನು ಯಾನ್ ಇತ್ತೆ ಐಕ್ ಪಾಡ್ವೆ ತುಲೆ ಲಾಯ್ಕ್ ಮಲ್ತ್ ಪೊಡಿ ಆಂಡ್ ಲಾಯ್ಕ್ ಆದ್ ಒಂದೇನತ್ತೆ ನೀರಿಗೆ ಯಾನ್ ಚಾಕ್ ಸಾರಿ ನೀರು ಬೆಚಾರ ದೀತಿನಕ್ಕೆ ಯಾನ್ ಪಾಡ್ವೆ ನಿಕ್ ಅವು ಪೊಡಿ ಆಂಡಿತ್ತೆ ತುಲೆ ಈ ಪೊಡಿ ಆಪುಂಡು ಯಾನ್ ಅವು ನೀರು ಕೊದ್ದೊಂದುಂಡು ಅವೆಕ್ ಇತ್ತೆ ಪಾಡ್ವೆ ತುಲೆ ತುಲೆ ಒಂದಿತ್ತೆ ಈತ್ ಕೊದ್ದೊಂದುಂಡು ಒಂದು ಈತ್ ಉಂಡು ನೆತ್ತ ಒಂಜಿ ಕಾ ಕಾ ಒಂಚೂರು ಆಜೋಡು ಕೊದಿ ಕೊದಿದ ಆಜೋಡು ಐವೆಡ್ದ್ ಬೊಕ್ಕ ಐಕ್ ಬೋಡಾಂಡ ಪೇರ್ ಪಾಡ್ದು ಪೇರ್ ಪಾಡೊಲಿ ಪೇರ್ ಪಾಡ್ದು ಪರೊಲಿ ಇಜ್ಜಿಂಡ ಪೇರ್ ಇಲ್ಲಡ್ದ್ ಅಂಚಿನಕ್ಲೆಗ್ ಪಂಡ ಲೆಕ್ಕದ ಪೇರ್ ಕನ್ಪೆರ್ ಅಂಚಿನಕ್ಲೆಗ್ ಖಾಲಿ ಇಂಚನೆ ಪರೊಲಿ ಬೊಕ್ಕ ನೆಕ್ಕ್ ಸಕ್ಕರೆ ಬೋಡಂಡ ಸಕ್ಕರೆ ಪೇರ್ ಪಾಡ್ಂಡ ಮಾತ್ರ ಸಕ್ಕರೆ ಪಾಡೊಲಿ ಇಜ್ಜಿಂಡ ಸಕ್ಕರೆ ಪಾಡ್ಂಡ ಎಡೆ ಆಪುಜಿ ಪಾಡ್ರೆ ಪರ್ರೆ ಖಾಲಿ ಇಂಚ ನೀರು ಪರ್ಲೆಕ್ಕನೆ ಆಪುಂಡು ಒಂದು ಪೇರ್ ಪಾಡಂದೆ ಪರ್ಂಡ ಪೇರ್ ಪಾಡ್ಂಡ ಐಕ್ ಸಕ್ಕರೆ ಪಾಡ್ಂಡನೆ ಲಾಯ್ಕ್ ಆಪಿನಿ ಸಕ್ಕರೆ ಇಜ್ಜಿಂಡ ಬೆಲ್ಲ ಪಾಡ್ದು ಪರೊಲಿ ಯಾನಿಕ್ ಪೇರ್ ಮೂಲುಂಡು ಎನ್ನ ಚಿಕ್ಕಮ್ಮನೋಲು ಪೆತ್ತ ಉಂಡು ಅಂಚಾರ್ದ್ ಅರ್ ಕೊದ್ದೊಂದುಂಡು ಲಾಯ್ಕ್ ನೆಕ್ಕ್ ಯಾನ್ ಪೇರ್ ಪಾಡುವೆ ಪೇರ್ ಉಂಡು ಮೂಲು ಚಿಕ್ಕಮ್ಮನ ಪೆತ್ತ ಉಂಡು ಆರ್ ಅಂಚಾದ್ ಪೇರ್ ಕೊರ್ಪೇರ್ ಎಂಕ್ಲೆಗ್ ಅಂಚಾದ್ ಯಾನ್ ನೆಕ್ ಪೇರ್ ಪಾಡುವೆ ಲಾಯ್ಕ್ ಕೊದ್ದೊಂದುಂಡು ತುಲೆ ಲಾಯ್ಕ್ ಒಂದು ಕೊದಿ ಕೊದಿ ಕೊದಿದು ಒಂದು ಆಜೋಡು ಒಂಜಿ ಲೋಟೆದ ಆತಂಡಲ ಆಜೋಡು ನೀರು ಆತ್ಲ ಕೊದ್ದೊಂದು ಉಪ್ಪುಡು ಒಂದು ಮಸ್ತ್ ಎಡ್ಡೆ ದಾಯೆ ಗೊತ್ತುಂಡ ಮಸ್ತ್ ಕೆಲವರಿಗೆ ಉಷ್ಣ ಆದಿಪ್ಪುಂಡು ಅಂಚಾದ್ ಮರ ಆನಿದ ಒಂಜಿ ವಿಡಿಯೋಡು ಎನ್ನೆಲ್ಲ ನೆಲ್ಲಿದ ಪಾಡ್ದಿತ್ತ ಕೆಲವರ್ ಇಲ್ಲಡ್ ಉಪ್ಪುಜಿ ಅಂಚಿನಕುಲು ಉಂದೇನ್ ಮಲ್ತುದು ಪಂಡ ಬಾರಿ ಲಾಯ್ಕ್ ಬೊಕ್ಕ ಹೀಟ್ ಆದಿಪ್ಪುಂಡು ಕೆಲವರಿಗೆ ಬಾಡಿ ಅಂಚ ಅಂಚಿನಕ್ಲೆಗ್ ಉಂದು ಪಂಡ ಸಡನ್ಲಿ ತಂಪಾಪುಂಡು ಮಸ್ತ್ ನಿಕುಲು ಮಲ್ತ್ ಟ್ರೈ ಮಲ್ತ್ ತೂಲೆ ಹೆಚ್ಚಿನಕ್ಲೆಗ್ ಗೊತ್ತಿಪ್ಪುಂಡು ಉಂದು ಕೆಲವರೆಗ್ ಗೊತ್ತಿಪ್ಪುಜಿ ಅಂಚಿನಕ್ಲು ತೂಲೆ ಮಲ್ತುದು. ನೆಕ್ ಒಂಜಿ ಲೋಟೆ ಯಾನ್ ಐಕ್ ಪೇರ್ ಪಾಡ್ವೆ ತುಲೆ ಒಂಜಿ ಲೋಟೆ ಉಂಡು ನೆಟ್ ಪೇರ್ ಫುಲ್ ಪಾಡ್ವೆ ನೆಕ್. ಒಂಜಿ ಲೋಟೆ ಪೇರ್ ಪಾಡ್ದೆ ನೆಕ್. ಪೇರ್ ಪಾಂಡ ಚಾತ್ತಲೆಕಂದೆ ಲಾಯ್ ಕಾಪುಂಡು, ಕಾಪಿ ಪರ್ಲೆ ಕಾಪುಂಡು. ಖಾಲಿ ಪೇರ್ ಪಾಡಂದೆ ಪರಂಡ ಖಾಲಿ ಒಂಚೂರು ನೀರು ಪರ್ಲೆ. ನೆಕ್ ಯಾನ್ ಸಕ್ಕರೆ ಪಾಡುದು 4 ಸ್ಪೂನು 4 ಸ್ಪೂನ್ ಸಕ್ಕರೆ ಪಾಡಿಯ ನೆಕ್. ಒಂದೇ ಪೇರ್ ದೊಡ್ಡ ಕುಡಲ ಒಂತೆ ಕೊದ್ಯಾಡು ಒಂದೇನು ಒಂಚೂರು ಕೊದ್ದಿ ಕೊದ್ದಿದು ಒಂದು ಆಂಡು ಇತ್ತೆ ಒಂದು ದಾದ ಪಂಡ ಒಂದೇನು ಅರ್ಪರೆಜ್ಜಿ ತುಲೆಯಾನ ಒಂದು ಅರ್ಪರೆಜ್ಜಿ ಡೈರೆಕ್ಟ್ ಅದು ಐಟ್ ತುಲೆ ತೋಜುಲಿ. ಜೀರಿಗೆ ಪೂರ ಅಂಚೆ ಉಂಡು ಒಂದೇನು ಅಂಚೆನೆ ಲೋಟೆ ಪಾಡ್ದು ಬರ್ರೆ ಪಂಡ ಚಪ್ಪೆ ಮಾಡ್ಬೋದು. ಚಪ್ಪೆ ಮಾಡ್ಬೋದು ಜೀರಿಗೆಲ್ಲ ಪೇರ್ಲ ಒಟ್ಟಿಗೆ ಬರೋಡವೇನು ಅಂಚಾಂಡ ಮಾತ್ರ ಲಾಯ್ಕ್ ಹಾಕೊಂಡು. ಕೆಲವರು ಅರ್ಪಿಯರು ಗೊತ್ತಿಪ್ಪು ಜಕ್ಲೇಜು ಅರ್ಪರ ಬನ್ನಿ ಒಂದು ಒಂದು ಅಂಚೆನೆ ಯಾನೊಂದೇನು ಅರ್ಧ ಅಂಚೆನೆ ಪಾಡ್ದೆ ಅರ್ಪರ ಬಲ್ಲಿ ಅವನು ಒಂದೇನಿತ್ತು ಎಂಕುಲು ಪಪ್ಪ ಜೀರಿಗೆ ಕಷಾಯ ರೆಡಿ ಆತುಂಡು ತುಲೆ ರಡ್ಡ್ ಲೋಟೆ ರೆಡಿ ಉಂಡು. ಪ್ಲೀಸ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಅಂಚೆನೆ ಕಮೆಂಟ್ ಮಲ್ಪಲೆ. ಪ್ಲೀಸ್ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ಮಾತೆರಿಗ್ಲ ಬಾಯ್.